ಹಲೋ ಫ್ರೆಂಡ್ಸ್, ಮಾತ್ರ ನಮಸ್ಕಾರ. ತೊಲೆಂಜಿ ಅಮೆಝಾನ್ದೊಂಜಿ ಅಮೆಝಾನ್ದೊಂಜಿ ಪಾರ್ಸೆಲ್ ಬರ್ತದೆ ತೊಲೆಗೆ. ಸೊ ಇಂಚಿನಂದು ಈಗಲ ಗೆಸ್ಟ್ ಮಲ್ಪಡೆ ತೊಲೆನ ಆಫರ್ ಮಾಡ್ತಿರೋ ದುಂಬು. ಸೊ ಗೆಸ್ಟ್ ಮಲ್ತೊಂಜಿ ಕಮೆಂಟ್ ಪಾಡ್ಲೆ ಫಸ್ಟ್ಗೆ ದಾಯ್ತು ಸಂಗತಿ ಮಾಡೋದು ಟಪಕ್ಕಂದು ಪಾಡ್ಲೆ ತೊಲೆ. ಸೊ ಐತೆ ನಿಮಗೆ ಅನ್ಬಾಕ್ಸ್ ಮಲ್ತೊಂದಿಲ್ಲ ಪಂಡ ಯಾನೆ ಪನ್ಪೆ ಈಗಲ ಕಮೆಂಟ್ ಪಾಡಿರ ರೆಡಿ ಪೂಜಾರ ದಯಮಂಡ ವ್ಯೂಸೇ ಕಮ್ಮಿ ಬರ್ಪಣೆ ಕಮೆಂಟ್ ಪಾಡ್ನೆ ಅದ. ಸೊ ಐತೆ ಏನು ಅನ್ಬಾಕ್ಸ್ ಮಾಡ್ತದಲ್ಲ ಪಂಡೊಂದೊಂಜಿ ಟ್ರೈಪಾಯ್ಡ್ ಓಕೆನಾ ತುಕಂದಿನೈತೆ ಫುಲ್ ಈ ರೀತಿ ಕಟ್ ಮನ್ಪೆ ದಿನಂಚಿನ ಕಟ್ ಮನ್ಪಿರನೆ ಒಂಜಿ ಮನ್ಪಣ ಒಂಜಿ ಮಜಾ. ಬಟ್ ದಯ ಪಂಡ ಇದನ್ನು ಯೂಸ್ ಮನ್ಪಂದ್ರೆ ಜಾಸ್ತಿ ಪರ್ಚೇಸ್ ಮಂತ್ ದೀಪಣವೇ ಜಾಸ್ತಿ ಆದ ಓಕೆನಾ. ಇಂಥರ ಕವರ್ ಹಂಚ ದೀತೆ ತೊಲೆ ಇತ್ತೆವು ಆ ಒಂಜಿ ಎಕ್ಸ್ಪೆಕ್ಟೆಡ್ ಒಂಜಿ ಟ್ರೈಪಾಯ್ಡ್ ಬರ್ತಂದ್ರೆ ಈ ರೀತಿ ಉಂಡು ಬಾಕ್ಸ್. ಸೊ ಈ ಬಾಕ್ಸ್ದ ಉಲಾಯಿನ ಪಿರ ಕಟ್ ಮಾಡ್ಬೇಕು ತೊಲೆ ತೊಲೆ ಪಂಡ ಐತೆ ಈ ಅಮೆಝಾನ್ದು ಆಫರ್ ಟೈಮ್ ಪೂರ ಪರ್ಚೇಸ್ ಮಲ್ತು ನಾವು ತೊಲೆ ಟ್ರೈಪಾಡ್ ತೊಲೆ ಈ ರೀತಿ ಉಂಡು ನಿನ್ನ ಬಾಕ್ಸ್ ಇಂಚ ಉಂಡು. ಸೊ ನಮ್ಮ ದಾನೆ ಮನ್ಪುಗಂಡ ಅಂದಿನ ಪೂರ ಮುಳೆಪುರದಲ್ಲ ಪ್ಯಾಕಿಂಗ್ ಪೂರ ಗಮ್ ಟೇಪ್ ಆಡ್ತೀರಿ ತೊಲೆ. ಈ ಗಮ್ ಟೇಪ್ನ ಪೂರ ಈ ರೀತಿ ಕಟ್ ಮಾಡ್ಬೋದು. ಸೊ ಕಡೆ ತೊಲೆ ಎಸ್ ಇದು ಕಟ್ ಮಲ್ತೆ ತೊಲೆ ಕಟ್ ಮಲ್ತದ ನೆಕ್ಸ್ಟ್ದ ಒಂಜಿ ಉಲಾಯ್ದ ಒಂಜಿ ಕವರ್ ಉಂಡು ನೇನು ತಿಪ್ಪು ನಮ್ಮ ತೊಲೆ ಪಂಡದಟ್ಟು ಒಂಜಿ ಕಾಂಬೋ ಟೈಪ್ ಅಂಜನ ತಿಕ್ಕಣ ಬೇತೆ ಬೇತೆ ರೀತಿಯ ಐಟಮ್ ಬರೋ ತಿಕ್ಕಿದ್ರೆ ಐಟಮ್ ಬರೋ ತಿಕ್ಕ ಓಹೋ ಬೂರ್ಡು ತೊಳೆದಿಟ್ಟೊಂಜಿ ರಿಮೋಟ್ ಕೊಡ್ತಿರ್ತಾರೆ ಒಂದು ಓವೇ ಆವಡು ನಮಕ್ ಮೊಬೈಲ್ ಆವಡು ಅತ್ತನ ಕ್ಯಾಮರಾ ಆವಡು ತೊಲೆ ಕ್ಯಾಮರಾಗ ಅತ್ತನ ಮೊಬೈಲ್ಗೆ ಪೂರ ಐಕ್ಲ ಕನೆಕ್ಟ್ ಆಗೋಡು ಪಂಡೊಂದೊಂಜಿ ರಿಮೋಟ್ದ ಬುಕ್ಕೊಂಜೆಟ್ಟುಂಜಲೆ ಮೈಕ್ಲ ಕೊಡ್ತೀರಿ ಫಸ್ಟಿಗೆ ಬೂರ್ನದ ಐನೆಲ್ಲ ತೊಯ್ಪಬೇತಲೆ ಬುಕ್ಕ ನಮ್ಮ ಟ್ರೈಪಾಯ್ಡ್ನ ದೆಪ್ಪುಗ ತೊಲೆ ಜೊತೆ ದೆಕ್ ಮೈಕ್ ತೊಲೆ ಈ ರೀತಿದ ಪಂಡೊಂದು ಕೇಬಲ್ ಉಳ್ಳಾಯ್ನೆ ಪಂಡ ವೈರ್ಲೆಸ್ ಹತ್ತು ಪಂಡ ಕ್ಯಾಮರಾಗತ್ತು ಮೊಬೈಲ್ಗತ್ತನ ಬೇರೆ ದೈತೆಗೆಲ್ಲ ಕ್ಯಾಮರಾಗೆ ಎಣ್ಣಿ ಕೊಡತ್ತ ಐಗೆ ತಿಕ್ಕವಳಿ. ಸೊ ನೆಕ್ಸ್ಟ್ ನಮ್ಮ ಈ ಒಂಜಿ ಟ್ರೈಪಾಯ್ಡ್ನ ಓಪನ್ ಮಾಡ್ಬೋಗ ತುಳೆ ಈ ರೀತಿ ಉಂಟು ತೊಲೆ ದೆಪ್ಪುಗದೇನೈತೆ ತೊಲೆ ಕವರ್ ದೇತೊಂದಿಲ್ಲ ಅಂತೆ ತೊಲೆ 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 ವಾವ್ ತೊಲೆ ಈ ರೀತಿದ ಒಂಜಿ ಟ್ರೈಪಾಯ್ಡ್ ಪಂಡದೆಟ್ಟು ತಿರುಪುರ ಅಡ್ಜಸ್ಟ್ಮೆಂಟ್ ಪಿರಾಬ್ಲಮ್ಲೆ ತೊಲೆ ಇತ್ತ ತೊಲೆ ನೆನಪು ತಿರ್ಪೆಂತೆ ತೊಲೆತೆ ಮುಲ್ಪದೊಲೆ ಈ ರೀತಿ ಬೊಕ್ಕ ದೆಟ್ಟೊಂಜಿ ವಿಶೇಷವಾದ ಆಯ್ತು ಉಂಡ ತೊಲೆ ಮುಲ್ಪ ಇಲ್ಲ ನಿಗ್ಲೆ ತೊಯ್ಪೆ ಮೂಡು ತೊಲೆಗೆ ವಾಟರ್ ಲೆವೆಲ್ ಉಂಡು ಪಂಡದಲೆ ಮುಳ್ಳು ಕ್ಯಾಮರಾ ಚೂರು ಗಿಟ್ಟದಂತೆ ತೊಲೆ ನಿಗ್ಲೆ ತೊಯ್ಪೆ ಮೂಡದಲೆ ತೊಲೆ ಈ ಒಂಜಿ ಜಾಗಡದಲೆ ವಾಟರ್ ಲೆವೆಲ್ ತೊಲೆ ದೆಟ್ಟು ನಿಗ್ಲೆಗೆ ಕರೆಕ್ಟದ ಲೆವೆಲ್ ಉಂಡ ಇಜ್ಜ ನಿಗ್ಲೆ ಗೊತ್ತಾಗ್ಬಿಡ್ತಲೆ ಈ ರೀತಿದ ಒಂಜಿ ಆಪ್ಷನ್ ಉಂಡು ಪಂಡ ನಮ್ಮನ ಕ್ಯಾಮರಾ ಆವಡ ಅಥವಾ ನಮ್ಮನ ಓವೇ ಒಂಜಿ ಡಿವೈಸ್ ಕರೆಕ್ಟಾದ ಪಂಡ ಒಂದು ತೀರ್ಥದ ಲೆವೆಲ್ ಉಂಡ ಅಂತ ಇರೋಸ್ಕರ ಓಕೆನಾ ಈ ರೀತಿ ಉಂಡು ಬುಕ್ಕಂದು ಐಟ್ಲಂಜಿನ ಜಾಸ್ತಿ ಐಟ್ ನಿಗ್ಲೆಗೆ ಅಡ್ಜಸ್ಟ್ಮೆಂಟ್ ಬಿರಾಬಲು ಪಂಡ ಒಂಜಿ ಈತ್ ಒಂಜಿ 2 ಫೀಟ್ ದತ್ತು ಐಟ್ ಉಂಡು ತೊಲೆ ತೊಲೆ ಇದು ಈ ರೀತಿ ಮನ್ಪಡಿ ಬಟ್ ಅದಕ್ಕೆ ತೊಲೆಗೆ ಮುಲ್ಪ ತೊಲೆ ಈ ಒಂಜಿ ಸ್ಕ್ರೂ ಸಿಸ್ಟಮ್ ಉಂಡು ಕ್ಯಾಮರಾಗ ತಡ ದಿಕ್ಕುರ ತಿಕ್ಕಾರ ಮೊಬೈಲ್ಗೆ ತಿಕ್ಕ ಉಂಡದಲ್ಲ ದೆಟ್ಟು ಈ ಒಂಜಿ ರೀತಿದ ಮೊಬೈಲ್ ಒಂಜಿ ಇಂದು ಉಂಡು. ಸೊ ದೆಕ್ಕು ಈ ರೀತಿ ತಿಕ್ಕದು ತೊಲೆ ತಂದೆನ ದೆಕ್ಕು ತಿಕ್ಕಪೇನೆ ತೊಲೆ ಈ ಒಂಜಿ ದೆಕ್ಕಿಂಚ ಕನೆಕ್ಟ್ ಮಾಡ್ತದೆ ತೊಲೆ ಇದನ್ನ ಕರೆಕ್ಟಾಗಿ ತಿಕ್ಕ ಏನು ನಾನು ಅದನ್ನು ಅಡ್ಜಸ್ಟ್ ಮಾಡ್ಕೊಡಲೆ ತೊಲೆ ಈ ರೀತಿ ತಿಂಡತ ತೊಲೆ ನಾನು ಮುಲ್ಪದಲೆ ಎಂಚ ಬಂಡಲ ನಿಗ್ಲೆಗೆ ತಿರಿದಾಪ ನಾನು ತೊಲೆ
ಈ ರೀತಿ ಅಡ್ಜಸ್ಟ್ ಮಂತದೀರ ಮೊದಲು ತೂಯರದ ಫ್ರೆಂಡ್ಸ್ ಒಂಜಿ ಅಮೆಝಾನ್ ಒಂಜಿ ಆಫರ್ಡ್ ಒಂಜಿ ಟ್ರೈಪಾಡ್ ದೆತೊಂಡೆ ಓಕೆ ಇಂದಿನ ಒಂಜಿ ಅನ್ಬಾಕ್ಸ್ಲ ಮಲ್ತದಾಂಡ ನಿಕ್ಲು ಪೂರ ತೂಯರು ನಿಕ್ಲೆಲ್ಲ ಬೋರ್ಡ್ನಾಡ ಇಂದಿನ ಲಿಂಕ್ ಏನು ಎನ್ನ ಯೂಟ್ಯೂಬ್ ಚಾನಲ್ ಪಾಡ್ಪೇನೆ ಸೊ ನಿಕ್ಲೆಲ್ಲ ಪರ್ಚೇಸ್ ಅನ್ಪಡು ಈ ರೀತಿದ ಪಂಡು ಎಡ್ಡೆ ಉಂಡು ಓಕೆನಾ ಸೊ ಈ ವಿಡಿಯೋ ಇಷ್ಟ ಇಂಕ್ಲ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಇಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಲೆ ಹೊಸ ಹೊಸ ಕಂಡು ಬರ್ತದಪ್ಪ ಬಾಯ್ ಬಾಯ್.